ಸೊಲ್ಮೇಲ್ ಮಾತಿರೆಗ್ಲ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಇನಿ ನಿಕಲಿಗೆ ಯಾನ್ ಒಂದು ನೂಡುಲು ಉಂಡತ ನೂಡುಲು ಬೊಕ ಕೀಮಾ ಐತ ಒಂಜಿ ಶೋಕದ ಒಂಜಿ ಅಟಿಲು ಮಲ್ಪುಗ ಪಂಡದು ಅವು ನಮ್ಮ ತುಳುನಾಡ್ದ ಅತ್ತು ಆಂಡಲ ಅವೇನು ಒಂಚೂರು ನಮ್ಮ ಊರ್ದ ಲೆಕ್ಕನೆ ಪೂರ ಮಸಾಲೆ ಪಾಡ್ದು ಮಲ್ದೆ ನಮ್ಮ ಜೋಕ್ಲೆಗ್ ಅವು ಜೋಕ್ಲೆಗ್ ಮಸ್ತ್ ಖುಷಿ ಮುಲ್ಪ ಪನ್ಪೆರ್ ಸ್ಪಗೆಟಿ ಬೊಲೊನೇಸೆ ಪಂದ್ ಪಂಡ ನೂಡುಲ್ ಕೀಮಾದ ಕಜಿಪು ಕಜಿಪು ಪಂಡ ಅವೇ ಒಟ್ಟುಗು ನೂಡುಲು ಪಾ ಒಟ್ಟುಗು ಪಾಡ್ದು ಅವೇನು ತಿನ್ನರೆ ಆಪುಂಡು ಮಸ್ತ್ ರುಚಿ ಅವು ಮಸ್ತ್ ರುಚಿ ಅವೇನು ಬೊಕ್ಕ ಮಲ್ತುದು ಡಪ್ಪೆಡ್ ಪಾಡ್ದು ಫ್ರೀಸರ್ಡ್ ದೀವರೆ ಆಪುಂಡು ನಿಕಲೆಗ್ ಬೋಡನಗ ಗೆತ್ತುದು ಅವೇನು ಮಲ್ಪೊಲಿ ಹಾಂ ಆನಿ ಎಣ್ಣೆ ಒಂಚೂರು ಮೊನೆ ತೋಜಾಗ ಒಂದು ಕೋಡದ ಕತೆ ಒಂತೆ ಇನಿ ಎಣ್ಣೆ ಯಾನ್ ಮಸ್ತ್ ದಿನ ಆಂಡ್ ಅಟಿಲು ಮಲ್ತುದು ಐಕ್ ಎಣ್ಣೆ ಯಾನ್ ಒಂಚೂರು ಅಟಿಲು ಮಲ್ಪುಗ ನಿಕಲೆಗ್ ಮಾತೆರೆಗ್ಲ ಅಲ್ಪ ಪಿರವುಡ್ದು ಓಯ್ ಪಂಡ ಇಲ್ಲದ ಎದುರ್ದ ಅವು ಭಾಗ ಭಾರಿ ದೊಮ್ಮು ದೊಮ್ಮುಂಡು ಎಂಕ್ ಖುಷಿ ಆಪುಂಡು ಪಿದಾಯಿ ಬತ್ತುದು ಕುಲ್ಲುನು ಪಂಡ ಒಂಚೂರು ಪಂಡ ಒಂಚೂರು ಗಾಳಿ ಉಂಡು ಲಾಯ್ಕ್ ಲಾಯ್ಕ್ ಆವತ್ತು ಅವು ಯಾನ್ ನಿಕಲೆಗ್ ಒಂದು ಸ್ಪಗೆಟಿ ಬೊಲೊನೇಸ್ ಪಂಡ ನೂಡುಲ್ ಒಟ್ಟುಗು ಕೀಮದ ಕಜಿಪು ಮಲ್ತುದು ತೋಜಾವೆ ಬಾರಿ ಲಾಯ್ಕ್ ಆಪುಂಡು ಬೇಗ ಆಪುಂಡು ಮಸ್ತ್ ಪಂಡ ಮಸ್ತ್ ಬೇಗ ಈ ಜವಣೆರೆಗ್ ಜೋಕುಲೆಗ್ ಪೂರ ಈ ಕೆಲಸ ಪೋಪಿನಕಲೆಗ್ ಮಾತ ಬೇಗ ಬೇಗ ಮಲ್ಪರೆ ಲಾಯ್ಕ್ ಅಂದ್ ಎನ್ನ ಮಗಾಕ್ಲ ಖುಷಿ ಮೆರೆಗ್ಲ ಖುಷಿ ಎಂಕ್ ಆತ್ ಖುಷಿ ಆತು ಆಂಡ ನಿಕಲೆಗ್ ಮಸ್ತ್ ಖುಷಿ ಆವು. ಬಲೆ ಇತ್ತೆ ಕೀಮದ ಕಜಿಪು ಮಲ್ಪುಗ ಯಾನ್ 250 ಗ್ರಾಮ್ ಕೀಮ ಗೆತ್ತೊಂದೆ ಒಂಜಿ ಅರ್ಧ ನೀರುಳ್ಳಿ ಅರ್ಧ ಕ್ಯಾರೆಟ್ ಒಂಜಿ ಎಲೆ ತುಂಡು ಶುಂಠಿ ಒಂಜಿ ಮೂಜಿ ಬೆಳ್ಳುಳ್ಳಿ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಪೂರ ಕೊಚ್ಚಿದ ದೀತೆ ತೊಲೆ ಅಂದ್ ಕ್ಯಾರೆಟನ್ನು ಒಂಚೂರು ಒಂದೆತ ತಾರೆದ ಲೆಕ್ಕ ಪಿರಿಯೋಡು ಬೊಕ್ಕ ಒಂಜಿ ಕಪ್ ಒಂದು ಟೊಮೆಟೊದ ಸಾಸ್ ಸಾಸ್ ಒಂಜಿ ಚಮಚ ಮುಂಚಿದ ಪುಡಿ ಒಂಜಿ ಚಮಚ ಗರಂ ಮಸಾಲೆ ಬೊಕ್ಕ ಒಂತೆ ಒಂದು ಎಡ್ಡೆ ಮುಂಚಿದ ಪೊಡಿ ಬೊಕ್ಕ ಒಂದು ಅರ್ಧ ಚಮಚ ಒಂದೆತ ಕಾಶ್ಮೀರ ಮುಂಚಿ ಬೊಕ್ಕ ಮಂಜೂಲು ಅರ್ಧ ಚಮಚ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಯಾನೊಂಜಿ ಅರ್ಧ ಚಮಚ ಉಪ್ಪು ಉಪ್ಪು ದೆತ್ತೊಂದೆ ಹೆಚ್ಚು ಉಪ್ಪು ಪಾಡ್ರೆ ಬಲ್ಲಿ ಬೊಕ್ಕ ಪಾಡೊಲಿ ಬೋಡಿತ್ತುಂಡ ಇತ್ತೆ ತುಲೆ ಯಾನ್ ಉಂದೇನು ಕೀಮನ್ ಗೆತ್ತೊಣ್ವೆ ಒತ್ತೊಲೆ ಒಂದೆತ ನಿಕುಲು ಕೋರಿ ಮುಂದು ಒಂದೆತ ಪಂಜಿದ ಮಾಸದ ಒಂದು ನಿಕುಲು ಕೋರಿದಲ ಗೆತ್ತೊನೊಲಿ ಅಂದು ಕೋರಿದಲ ತಿಕ್ಕುಂಡತ ಊರುಡು ಒಂದಿತ್ತೆ ನೀರುಳ್ಳಿ ಸಣ್ಣ ಕೊಚ್ಚಿದ ಕೊಚ್ಚಿದಿನ ಅಂದು ನಿಕುಲು ಮಟನ್ದಲ ಕೀಮ ಗೆತ್ತೊನೊಲಿ ತೆ ನೀರುಳ್ಳಿ ತುಲೆ ಸಣ್ಣ ಕೊಚ್ಚಿದೆಯನ ಅಟಿಲಿ ಬೇಗ ಆವೊಡ್ಡ ನಮ ಪೂರ ತಯಾರು ಮಲ್ತುದು ಇವೊಡು ಶುರುಟು ಅಂದು ಯಾನ್ ದುಂಬು ಪೂರ ಸುರು ಸುರುಟು ನಾಡುನು ಬೊಕ್ಕ ಅಟಿಲು ಮಲ್ಪುನಗ ಪೂರ ನಾಡು ಆಂಡ ಇತ್ತೆ ಯಾನ್ ಹೆಚ್ಚಾದ್ ಪೂರ ಮಲ್ತ್ ದೀಪೆ ತುಲೆತ ಉಂದು ಪೂರ ಅಂದ್ ಮುಲ್ಪ ಕ್ಯಾರೆಟ್ ಬಾರಿ ಶೋಕು ತಿಕ್ಕುಂಡು ಬಣ್ಣ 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 ಅಂದ್ ನನೊರ ಹಲ್ವ ಮಲ್ತ್ ತೋಜಾವೆ ನಿಕಲೆಗ್ ಯಾನ್ ಅವೇ ತುಲೆ ಎಣ್ಣೆ ಗೆತ್ತೊಂಡೆ ಯಾನ್ ರಡ್ಡ್ ಚಮಚ ಮಲ್ಲ ಚಮಚದ ಒಂಜಿ ಬಾಣಲೆಗ್ ಪಾಡ್ಗ ಪಂಡ ಓವುಲ ಒಂದು ಒಂದು ತಾರೆದ ಎಣ್ಣೆಲ ಅವು ಇಜಿಡ ಎಂಚಿನಲ ನಿಕಲೆಗ್ ಓ ಬೋಡು ಆ ಎಣ್ಣೆನ್ ಉಪಯೋಗ ಮಲ್ಪಲೆ ಪಂಡ ಅಡಿಗೆಗ್ ಎಂಚ ಎಂಚಿನ ಅಟಿಲಿಗ್ ಓ ಉಪಯೋಗ ಮಲ್ಪೆರ್ ಅವೇನು ಎಣ್ಣೆ ಬೆಚ್ಚ ಆನಗ ಅದ ಬೆಚ್ಚ ಆನಗ ನೀರುಳ್ಳಿ ಪಾಡ್ಗ ಕೊಚ್ಚಿದಿನ ಸಣ್ಣ ಕೊಚ್ಚಿದಿನ ನೀರುಳ್ಳಿ ಪಾಡ್ಗ ಅವೊಂಚೂರು ಪಂಡ ಕಾಯುಡು ಎಣ್ಣೆಡ್ ಪಂಡ ನಮ್ಮ ಪನ್ನೆ ಲೆಕ್ಕ ಪಂಡ ಒಂದು ನೆಸಾಲೆನೆ ಪಾಡುನ ಪಂಡ ನೆಸಾಲೆ ಪಾಡಿನ ಲೆಕ್ಕ ಪಾಡು ನಾವು ಅಂಡ ಅವೇನು ಒಂಚೂರು ಮೊಗುಪ್ಪುಗ ಪೊರ್ಲುಡು ಮೋಕೆಡು ಅಟಿಲ್ ಪನ್ಪಿನತೆ ಅನೇಪಲ ಪನ್ಪೆ ಅಟಿಲ್ ಏಪಲ ಮೋಕೆಡು ಮಲ್ಪೊಡುಗೆ ನಮ್ಮ ಖುಷಿಟು ಮಲ್ತಿನ ಅಟ್ಟಿಲು ಬೇತೆ ಕಲೆಗ್ಲ ಅಂಚನೆ ರುಚಿ ಆಪುಂಡು ಪಣ್ಪೇರು. ಯಾನೆ ಮುಲ್ಪ ಬತ್ತದ ಮಸ್ತ್ ದಿನ ಆಂಡತ್ತೆ ನಿಕ್ಲೆಗ್ ತೋಜದ್ದು ಅಂದು ಅವೇ ಯಾನು ಇನ್ನೆ ಒಂಚೂರು ಮುಲ್ಪ ಅಟಿಲ್ದ ಕೋಣಿಡು ಎಂಕಲೆಗ್ ಏನನ್ನು ತೋಜಾಗ ಪಂಡೆ ಯಾನು ತೋರಾತ ಒಂತೆ ಇಲ್ಲಡ್ಕೊಲ್ದು ನಾನು ಒಂತೆ ಒಂತೆ ಹೆಚ್ಚ ಪಿದಾಯಿ ಪೋಡು ತುಲೈತೆ ಒಂದು ಕೆಂಪಾಂಡು ನೀರುಳ್ಳಿ ಅದಕ್ಕೆ ಯಾನು ಒಂದು ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾಡ್ಕ ಪಂಡ ಎಂಕುಲು 500 ಗ್ರಾಮ್ ಒಂದು ಒಂದು ಕೀಮ ಕಂಡು ಐಟ್ ಅರ್ಧ ವಾಶಿ 250 ಗ್ರಾಮ್ ಒಂದೇಕ್ ಕೆಬಾಬ್ ಮಲ್ದುಂಡು. ಯಾನು ಉನ್ನು ತೋಜಾದು ಜತ್ತ ನಿಕಲಿಗೆ ಅಂಚ ಒಂದೇನು ತೋಜಾಗ ಪಂದು ನಿಕಲಿಗೆ ನೂಡಲ್ ಕೀಮದ ಕಜಿಪು ತೋಜಾ ಒಂದುಲ್ಲೆ. ಒಂದು ಬೇಗ ಆಪುಂಡು ಅಂಚದಾಲ ಇಜ್ಜಿ ಚಟ್ಪಟ್ ಚೋಕ್ಲೇಗ್ ಚವಣೆರೆಗ್ ಬೊಕ್ಕ ಬೇಗ ಬೇಗ ಕೆಲಸಕ್ಕೆ ಪೊಪ್ಪಿನಕಲಿಗೆ ಪೂರ ತುಲೆಯುತ್ತೆ. ಒಂದು ಯಾನು ಕ್ಯಾರೆಟನ್ನು ಪಾಡುವೆ ಆಯ್ತು. ಅವು ಕ್ಯಾರೆಟ್ ಪಂಡ ಗೀಸದ ಉಂದೆತ್ತ ಲೆಕ್ಕನೆ ನಮ್ಮ ತಾರೆದ ಪೂ ಉಂಡತ ಅಂಚನೆ ಅವಡು ಅಂಚ ಲಾಯ್ಕ್ ಹಾಕೊಂಡು ಪಂಡ ಸ್ಪಗೇಟಿಲ ಪಂಡ ಕೀಮಲ ಅಂಚನೆ ಉಂಡತ ಐಕತ್ರ. ಮುಲ್ಪದ ಜೋಕ್ಲೆಗ್ ಹೆಚ್ಚ ಮಸ್ತ್ ಖುಷಿ ಇಂಚಿನ ಪುರ ಮುಂದು ಅಟಿಲು ಅವೆ ಯಾನು ಕೇನುವೆ ಊರುಡ್ಲ ಕೇನುವೆ ಜೋಕ್ಲೆಗ್ ಇಂಚಿನ ಅಟಿಲು ಪಂಡದ್ದು ಅವೇ ಪಿಜ್ಜಾಗೆ ಬೊಕ್ಕ ಅವೇ ಅಂಚ ಪೂರ ಪಣ್ಪೇರು ತೊಲೆ ಒಂದು ಕ್ಯಾರೆಟ್ ಪಾಡ್ದು ಇಂಚ ಆಪುಂಡು. ಅವೆ ಇತ್ತೆ ಪೂರ ಒಂದು ಪಿದಾಯಿದ ಒಣಸೆ ಒಂದು ಇತ್ತೆ ಲಾಕ್ಡೌನ್ ಕಟ್ಟುಪಾಡು ದಿನ ಸಮಯಡು ನಿಕಲೆಗ್ ಒಂಚೂರು ಒಂದು ಎಡ್ಡೆ ಆಪುಂಡು ಇಂಚ ಮಲ್ಪರೆ. ಇಜಿಟ ಇದು ಕೋರಿ ಕಣ್ಪರತ ಕೋರಿದ ಒಂದೆತ್ತ ತಿಗಲೆದ ಮಾಸ ಉಂಡತ ಅವೇನು ಎಲ್ಲೆಲ್ಲೆಲ್ಲೆಲ್ಲೆ ತುಂಡು ಮಲ್ತದು ಉಂದೆಕ್ ಪಾಡುಡು ಮಿಕ್ಸರ್ ಪಾಡ್ಂಡ ಐಟ್ ಎತ್ತೆ ಆಪುಂಡು. ತೇಯಾನು ಒಂದು ಪೂರ ಮಸಾಲೆ ಗರಂ ಮಸಾಲೆ ಮುಂಚಿದ ಪೊಡಿ ಮಂಜೋಲು ಒಂದು ಪೂರ ಪಾಡಿಯೆ ಕಾಶ್ಮೀರಿ ಮುಂಚಿ ಪನ್ಪೆರತ ಐತ ಪೊಡಿ ಅವು ಅವು ಬಣ್ಣ ಆಗಲ್ಲ ಆಯ್ಕೆ ಆಪುಂಡು. ನಮ್ಮ ಊರ್ದ ಮುಂಚಿ ಉಂಡತ ಐತ ಪೊಡಿಲ ಮಲ್ತದೀಲೆ ಬೊಡ್ತುಂಡ ಅವೇನು ಪಾಡ್ದು ಇತ್ತೆ ಉಪ್ಪು ಪಾಡ್ದಿಜಿ ಇದನ್ನಟ್ಟ ಒಂದುಲ ಪಾಡ್ದಿಜಿ ಎಡೆ ಮುಂಚಿಲ ಪಾಡ್ದಿಜಿ ಒಂದು ಬೊಕ್ಕದ ಪೂರ ಪಾಡಿಯೆ ಅಯ್ನ್ ಪಾಡ್ದು ಮೊಗುಪ್ಪುಗ. ನಿಕಲೆ ಒಂದೇನು ನಾನು ಇಂಗ್ಲೀಷ್ ಇಟ್ಟು ಬರೆಪೆನೆಟ್ಟು ಅಂದು ಕೆಲವರಿಗೆ ಓದರೆ ಅವು ಸರಿ ಆಪುಂಡು. ಇತ್ತೆ ಕೀಮನ ಇಜಿಡ ಕೋರಿದ ಇಂಚನೆ ಮಲ್ತದ್ದು ಅವೇನು ಪಾಡ್ಲೆ ಉಂದಿತ್ತೆ ಏನು ಕೀಮ ಪಾಡೊಂದುಲ್ಲೆ ಉಂದೆತ್ತ ಪಂಜಿದ ಮಾಸ ಪೂರ ಮಾಸ ಜನ ತಿನ್ಪುಜಿರತ್ತ ಐಕೆ ಪನ್ಪಿನಿ ನಾನು. ನಿಕುಲು ಮೀನು ಮಾಸ ತಿನ್ಪುಜೆರ್ಡ ಉಂಡತ ಖಾಲಿ ಒಂಚೂರು ಕ್ಯಾರೆಟ್ ಹೆಚ್ಚ ಪಾಡ್ಲೆ ಕ್ಯಾರೆಟ್ ಉಂಡೆಕ್ ಪಿರೇದು ಪಾಡುಜ ಅವೇ ಪನ್ನೆತ್ತೇನು ತಾರೆ ಪಿರೇನ ಕಣಿ ಪಾಡ್ದು ಅವೇ ಐತಾನೆ ಮಲ್ಪುಲಿ ಬಾರ್ಲಾಯ್ ಕಾಪುಂಡು ಈ ಒಂದು ಮೀನು ಮಾಸ ತಿನ್ನಂದಿನ ಕಡೆ. ಒಂದೇನು ಮಗ್ಗುಪೊಡು ಉಂದುಂಡತ ಅವು ಪಂಡ ಒಂದು ಮುದ್ದೆ ಅವರೆ ಬಲ್ಲಿ ಒಂದು ಹಾಂ ಅವೇನು ಮುಗುತು ಮುಗುತು ಪಂಡ ಫುಲ್ಲು ಬಿಡಿ ಬಿರಿ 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 ಬುಡೋಡು ಅಂದು ಅಂಚನ ಮಾತ್ರ ಅವು ಲಾಯ್ಕ್ ಆಪಿನಿ. ಹಾಂ ತೋಲೆ ಅಂಚಾವಡು. ಒಂದು ಕಜಿಪು ಜಿಡ್ಲ ಎಡ್ಡೆ ಆಪುಂಡು ಐಕ್ ಉಪ್ಪು ಪಾಡಿಯತ್ತೆ ಯಾನು ಅರ್ಧ ಚಮಚ ಪಾಡ್ದೆತ್ತ ಬೊಕ್ಕ ಬೊಡ್ತುಂಡ ಉಪ್ಪು ತೂವೊಲಿ ಅಂದ್ ತುಲೆ ಒಂದಿತ್ತೆ ಇಂಚಾಂಡು ತಿರ್ತದ ಒಂಚೂರು ಎಣ್ಣೆ ಉಂಡು ಅವು ಬೊಕ್ಕ ಒಂದು ಸಾಸ್ ಮತ್ತು ಪಾಡ್ನಾಗ ಸರಿ ಆಪುಂಡು ಒಂತೆ ಪೊರ್ತು ನೆತ್ತ ಒಟ್ಟಿಗೆ ಉಪ್ಪೊಡು ಆಪುಂಡು ಅಂಡ ಬೇಗ ಆಪುಂಡು ತುಲೆತೆ ಸಾಸ್ ಪಾಡಿಯಾನ ಉಂದು ಮುಲ್ಪ ತಿಕ್ಕುಂಡು ಸಾಸ್ ಅವೇನು ಕಂದಿನಿ ನಿಕುಲಿತೆ ಟೊಮೆಟೊ ಉಂಡತ್ತ ಒಂಜಿ ಮೂಜಿ ಟೊಮೆಟೊ ಬೋಡು ಮೂಜಿ ಟೊಮೆಟೊನು ಆಯ್ತ ಅವೇನು ಒಂದು ಒಂದಿಟ್ಟು ಆಯ್ತ ಚೂಲಿಗೆ ಎತ್ತದು ಮಿಕ್ಸಿಡ್ ಪಾಡ್ದು ಅವೇನು ಒಂಚೂರು ಒಂದು ಪಂಡ ಅರ್ತದು ದಿವೋಡು ಅದಾಗ ಸಾಸ್ ಹಾಪುಂಡು ಆ ಅವೇ ಸಾಸ್ ಪಂಡ ಅವೇ ಪಜ್ಜಿ ಪಜ್ಜಿ ಟೊಮೆಟೊ ಅತ್ತ ಅವಲ ಎಡ್ಡೆ ಹಾಪುಂಡು ಅಂಡ ಮುಲ್ಪ ಪೂರ ತಿಕ್ಕುಂಡು ಅಂಚದು ಬಂಗ ಹಾಪಿನಿ ಒಂದು ಅವೇ ಬೇಗ ಬೇಗ ಹಾಪುಂಡು ಅತ್ತ ಅಂಚ ತೋಜಾವು ನಾನು ಬಂಗ ಮತ್ತು ಮಲ್ಪೊಡಂಡಲ ಗೊತ್ತುಂಡು ಅಂಡ ಒಂದು ತುಲೆ ಸಾಸ್ ಪಾಡ್ದು ಅವು ಒಂಚೂರು ಕೊದ್ಯೋಡು ಹದಾತು ಹೆಚ್ಚ ತೂ ಮಲ್ಪರೆ ಬಲ್ಲಿ ಇಜಿಡ ಪತ್ ಒಂದು ಅಡಿ ಪತ್ತುಂಡು ತುಲೆ ಆಯ್ತಾ ಬಣ್ಣ ಬಾರಿ ಲೊಯ್ಕೊಂಡು ಮೇರು ಅವು ಮುಂದೆ ಕೆಲಸ ಪೋನಾಗ ಪಂಡ ಹೆಚ್ಚದ್ದು ಅವೇ ತೇಂಗುಲು ಮಲ್ಪೋತೆ ಅವೇನು ಡಬ್ಬೆಡ್ ಪಾಡ್ದಿಪ್ಪೆರು ನೂಡುಲು ಬೊಕ್ಕ ಮಲ್ಪುನು ಅದಾಗನೆ ಅದಗದಗನೆ ಮಲ್ಪುನು ಉಂದೇನು ಡಬ್ಬೆಡ್ ಪಾಡ್ದು ದೀಪೆರು ಇತ್ತೆ ನಾನು ಒಂದು ಪಾಡ್ಪೆ ಅವು ಉಂದೆತ್ತ ಡಬ್ಬೆ ಉಂದೆತ್ತ ಉಪ್ಪುದ ಅಂಡ ಐಟ್ ಉಪ್ಪುನು ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚೆಯನ್ನು ಅವೇನು ಪಾಡ್ದೆ ಪೊಡಿಯವು ಅಂಚ ನಮ್ಮ ಒಂದೇಟೆ ಮಲ್ತ ದೀತಿನ ಪೊಡಿಯವು ಗುದ್ದುದು ಐಟವಲಾಯ್ ಪಾಡ್ದೀಪಿನಿ ನಾನು ಅಂಚ ಇತ್ತೆ ಅವೇನು ತುಲ್ತುದು ಇತ್ತ ನೀರ್ಲ ಪಾಡಿಯ ಐಕ್ ಇದು ಹೆಚ್ಚು ನೀರಾವರೆ ಬಲ್ಲಿ ಹದ ಪಂಡ ಒಂಚೂರು ಒಂತ ದಪ್ಪ ಅವಡು ಹಾಂ ಅವೇ ಪನ್ಯತೆಯನ್ನು ಡಬ್ಬೆಡ್ ಒಂದೇನು ಗೆತ್ತದು ಡಬ್ಬೆಡ್ ಪಾಡ್ದಿ ಓಡು ಫ್ರೀ ಒಂದೇಟು ಡೀ ಫ್ರೀಸರ್ ದಿವೋಡು ಅವು ಬೋರ್ಡ್ ಅನ್ನಾಗ ದೆತ್ತದು ಬೊಕ್ಕ ನೂಡಲ್ ಮಲ್ತದ ಐಕ್ ಪಾಡ್ ಅಂಚ ಅವು ಎಡೆ ಆಪುಂಡು ಮತ್ತು ಕೆಲವರು ಕೆಲಸ ಪೋಪಿರತ್ತ ಕೆಲವರಿಗೆ ಶನಿವಾರ ಈ ಥರ ಮಲ್ತಂಡು ಏಕೆಂದು ಬಾಯಿ ದೀದಿತ್ತೆ ಪಂಡ ಒಂದೇಕ್ ಅವೇ ಬೇನಾಗ ನಿನ್ನ 2 ನಿಮಿಷ ಆತೆ ಇತ್ತೆ ನೂಡಲ್ ಮಲ್ಪಗ ನೂಡಲ್ಗೆ ಯಾನು ಒಂಜಿ ಬಾಣ ಒಂದೇಟು ಬಾಜೆ ನೋಡು ನೀರು ಪಾಡ್ದೆ ನೀರಿಗೆ ಒಂಚೂರು ಉಪ್ಪು ಪಾಡಿಯೇನು ಎಣ್ಣೆ ಪಾಡಿಯೆ ಎಣ್ಣೆ ಒಂಜಿ ಚಮಚ ಮತ್ತು ಕೊದ್ದಿಯೊಂದುಂಡು ಕೊದ್ದೆರೆ ಬೊಡೋಡು ಸಮ ಗುಳು ಗುಳು ಕೊದ್ದಿಯೋಡು ಅದಕ್ಕೆ ತುಲಿತ್ತೆ ಇಂತ ನೂಡಲ್ ಇಂಚ ಪಾಡ್ಲಿ ಲಾಯ್ಕ್ ಪೊರ್ಲು ಹಾಕೊಂಡು ಬೊಕ್ಕ ಅವು ಆಯ್ತಲ್ತೆ ಅವು ಲಾಯ್ ಪೋಪುಂಡು ತೂಲಿ ಬಿಡ್ತುಂಡು ಹಾಂ ತೂಲಿ ಇತ್ತೆ ಉಲಾಯ್ಪುಂಡು ಅವೇನು ಕಲಡ್ ಆವಡು ಕಲಡ್ ಆದ್ ಪಂಡ ಎಣ್ಣೆ ಪಾಡುಂಡು ಅದ ಅದಾಗ ಅವು ಬಿಡಿ ಬಿಡಿ ಬುಡ್ಪುಂಡು ಯಾನೇನು ಎಣ್ಣೆ ಪಂಡ ಯಾನಿತ್ತೆ ತುಲೆ ನಿಕ್ ಯಾನ್ ಮುಲ್ಪ ಮುಲ್ಪದ ಅಟಿಲ್ ಮಲ್ತುಂಡಲ್ಲ ಯಾನ್ ಒಂಚೂರು ಐಕ್ ಮಸಾಲದ ಪೊಡಿ ಪೂರ ನಮ್ಮ ಊರ್ದನೆ ಪಾಡುವೆ ಪಂಡ ಇಜಿಡ ರುಚಿ ಅಪ್ಪುಜಿ ಅಂದ್ ಒಂಜಿ ಹೆಚ್ಚ ಪಂಡ ಒಂಜಿ 5 ನಿಮಿಷ ಹಾಂ ನೋಡಲು ಬೇಯಾರೆ ಇತ್ತೆ ತುಲೆ ಒಂದೇಕ್ ಅವೇನು ಅರ್ಪುಗ ಅಂದರೆ ನೋಡಲು ತುಲೆ ಇಂಚಾವಡು ನೂಡಲ್ ಪಂಡ ಪೊರ್ಲು ಬಿಡಿ ಬಿರಿ ಬಿರಿ ಬುರುಡು. ಹಾಂ, ಇತ್ತೆ ಒಂಜಿ ಪ್ಲೇಟ್ ಗೆತ್ತೊಂದು ಎಂಕ್ಲು ಇತ್ತೆ ರಡ್ಡ್ ಜನತ ಅರ್ಧ ಗೆತ್ತದಿತ್ತೆ ಒಂದೆತ್ತ ಕೀಮದ ರಡ್ಡ್ ಡಬ್ಬೆಡ್ ಪಾಡ್ದು ಒಂದು ನೂಡಲು ಪಾಡ್ದು ಬೊಕ್ಕ ಕೀಮದ ಕಜಿಪು ಪಾಡ್ದು ಶೋಕುಡು. ಐಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಪೊರ್ಲು ಮಲ್ತದು ಉಣ್ಕ. ನೂಡುಲು ಕೀಮದ ಕಜಿಪು ಬಾರ್ ಲಾಯ್ಕ್ ಆತುಂಡು. ಬಾನುನ ಅಟಿಲು ಕೆಂಪು ಗುಬ್ಬಿ ಒತ್ತುಲೆ ಬೊಕ ಕೊಂಬ ಬಿರೆಲ್ ಕುರ್ಲೆ ಬೊಕ ಪಟ್ಟಲೆ. ನನೊರತಿಕಗ ಪೋದು ಬರ್ಪೆ ಸೊಲ್ಮೆಲು.